ಮಾತ್ರ ಎಕ್ಕಡಿಗೆ ಮಲ್ಪೋನ್ ಮಾತ್ರ ಅಂದೆ 4 ಪೀಸ್ ಓರಿಯನ್ಗೆ ಯಾನ್ ಏಕ್ ಲೇಟ್ ಅನ್ನಲ್ಲ ಬಲ್ಲೆ ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ದ ಚಾನಲ್ ಮಾತೆರೆಗ್ಲ ಎಂಚಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂದಿನ್ವೆ ಇನಿತ ವ್ಲಾಗ್ದ ವಿಷಯದ ಪಂಡ ಇಂಕುಲು ಮಾತೆಲ್ಲ ಸೇರ್ದಿನಿ ಟಿಕ್ಕ ಮಲ್ಪರಿಗೆ ಅಂದ್ರೆ ರೆಡಿ ಮಾಡ್ತೊಂದುಲ್ಲ ಟಿಕ್ಕ ಅವು ಎಂಕಂತೋ ಯಾನ್ ಇತ್ತೋತ್ಲ ಮಲ್ದು ಜಾನ ಅಂಚ ಎನ್ನ ಮಿಗ್ಗೆ ಮಂತೊಂದುಲ್ಲ ಅಂಚ ಅದು ಇಂಕ್ಲು ಮಾತೆಲ್ಲ ಈ ವ್ಲಾಗ್ಡುಲ್ಲ ಮಾತೆ ಫುಲ್ ಜನ ಇಜ್ಜರು ಆಲ್ಮೋಸ್ಟ್ ಕೆಲವು ಜನ ಉಳ್ಳೇರು ಅಂಚಾದು ಎಂಕ್ಲಿತ್ತೆ ಇನ್ನು ಟಿಕ್ಕ ಮಲ್ತೊಂದುಲ್ಲ ಅಂಚಾದು ಎಂಚ ಹೊರ ಟಿಕ್ಕ ಮಲ್ಪೇರು ಒಂದು ತೂಕ ಅವೆಲೆ ಅಂಚನೆ ಪ್ಲೀಸ್ ಏರ್ ಪೂರ ಎನ್ನ ಚಾನಲ್ ತೂಚಿಯಾರು ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಒಂಜಿ ಸೈಡ್ ದಿತ್ತಿನ ಬೆಲ್ ಐಕನ್ನು ಒತ್ತలేదు ಯಾಪಂಡ ಯಾನ್ ಪಾಡಿನ ವೀಡಿಯೋಸ್ ಪೂರ ನಿಕಲೆ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಂಚನೆ ಇಂಥ ವೀಡಿಯೋ ನಾನು ಸ್ಟಾರ್ಟ್ ಮಲ್ಪೆ ಏನಪ್ಪಂಡ ಐಟ್ ಯಾನ್ ಖಾಲಿ ವೀಡಿಯೋ ಮಲ್ಪಂಡು ಮಾತ್ರ ಐಟ್ ಪುನಃ ಜನಗಳು ಪೂರ ಬೇತೆ ಐ ಇಟ್ಟೇರ್ ಪೂರ ಇರೋದು ಮತ್ತೆ ನಿಗುದಿಲ್ಲ ನಿಕ್ಕುಲೇತಲೆ ಅಲ್ಲ ಆಯ್ತು ನಾನು ತಿಪ್ಪಿ ಮಾಡೋಡಿಯಾ ಐದು ಬಂದು ಗೊತ್ತು ನಾನು ಯಾನ್ ಪೂರ ಪಾಡಿ ತೆಪ್ಪಿದ್ದಿದೆ ಆ ತಿಪ್ಪಿ ಮಾಡುದು ಗೆಂಡ ಫುಲ್ಲು ತಿಪ್ಪಿ ಮಾಡೋದು ಯಾನ್ ಪಾಡ್ದು ಸಾಕಾಳು ಈಗ ದೊಂಬದ ಅವನ ತೇರಿಟ್ಟು ಕುಲ್ಲರ ಆಯ್ತು ಅಕ್ಕಳೇ ನಾಲ್ಕು ಐದೇಟು ಮಣಿಕುಮಾರ್ ಆಯ್ ಮಲ್ಪೋನ್ ಮಾತ್ರ ಎಕ್ಕಡಿಗೆ ಮಲ್ಪೋನ್ ಮಾತ್ರ ಅತ್ತ ಅವದಿವರ್ ಲಾಸ್ಟಿಗೆ ಗೆಂಡೋಡು ಒಂದು ತೂವರು ಅವಿತ ಮುಟ್ರೆ ಊಟ ಬೆಚ್ಚ ಬಿಡುತ್ತೆ ಮುಟ್ರೇನೆ ಕೈತ ಮೇಲ್ ಪಾಡ್ನತ ಇವನ್ ಪೋಂಬೆ ತಿಪ್ಪಿ ಪ್ರಕಾರ ಪೀಸ್ 4 ಪೀಸ್ ಇರ್ದು 2 ಪೀಸ್ ಬರ್ಕೊಳತ್ತಕ ಗೊತ್ತಿಲ್ಲ ಪಾಡ್ದಿನ 30 ಪೀಸ್ ಉಪ್ಪಿನ ಜನ 10 10 ಜನ ಎತ್ತದ ಬರ್ಕೊಂಡೆ ದೀಪ 10 ಜನ ಜಾಸ್ತಿ ಜನ ಗಂಟೆ 7 ಗಂಟೆ ದದೆ ಈ ಜಪ್ಪಡಂಗ ಆಪುಂದೆ 4 ಪೀಸ್ ಓರಿಯನ್ಗೆ ಯಾನ್ ಏಕ್ ಲೇಟ್ ಅನ್ನಲ್ಲ ಬಲ್ಲೆ ಅತ್ತೆ ಅಂತ ಬರ್ತಾನೆ ಕೂಡ 4 ಪೀಸ್ ಓರಿಯನ್ ಮೊದಲ ಶನಿವಾರ ಎಲ್ಲ ಲೇಟ್ ಆಗ್ತಾ ಇತ್ತು ಯಾಕಂದ್ರೆ ಮತ್ತೆ ಲೇಟ್ ಆಡೋದು ಏ ನಡಕು ದಕ್ಕೊಚ್ಚಿದೆ ಸೈಡ್ ಮಾಡು ತೂ ತೆಕ್ಕೊಡು ಸೈಡ್ ಮಾಡು ಏ ಕುಮಾರ್ ಮದುವೆ ದಾಂಪತ್ಯ ಜೀವನ ಹೇಗೆ ಅಲ್ಪೇಶ್ವರ ಬಗ್ಗೆ ಎರಡು ಮಾತು ಪ್ಲೀಸ್ ಬರೀ ಅಂತ ತೂಲ ಏನು ಪುರ ಒಂದು ಎಲ್ಲಿ ವಾಟಿ ಕೊಡ್ತಾನೆ ಹೋಯ್ಡಿ ಮೊನ್ನೆ ಪಾತಿರ್ದೆ ಹುಡುಗಿ ದೂರ ಹೋಡು ಯಾವ್ದು ತಿಪ್ಪಿ ಎಪ್ಪನ ಗಾಡಿ ಬರ್ರೆ ಲೈಟ್ ದೀದ್ ಮಾಪರಾಕ್ದೆ ಪಾಡ್ರಾಕ್ದಲ್ಲಿ ಇಂಚಿನ ಸರಳಿತ್ತಲ್ಲ ಕಂತದ್ದು ಅಡಿಗೆ ಗೆಂಡ ದೀದ್ ಉಡ್ತು ನಿತ್ತು ಕಿಣಿ ಪೀಸಲ್ಲ ಬರಬಲ್ಲ
ಸರಿ ಪತ್ತು ತಿಕ್ಕು ಪಾಡು ಮಾರದಿ ಕೊಡ್ರಾಚ್ ಪಾತು ಟಿಕ್ಕದ ಎನ್ನ ಟಿಕ್ಕ ಎನ್ನ ಟಿಕ್ಕ ಬರ ಎನ್ನ ಟಿಕ್ಕ ಉಂಬೇನಾ ಕಾಸು ಯಾರನ ಕಾಸು ಲೈನಲ್ಲಿ ಒಂದು ದಾದನ ಮುಲಾಸಿನ ಗಂಟು ಕಂತು ಜೋಲು ಕೊರೆ ಒಟ್ಟು ಅಲ್ಪನ ಹೊಡೆದಿ ಪೀಸ್ ಕಿನ್ಯಾನ ಆಗ್ತದೆ ಬೆಂಕ ಐತೆ ಒಂದೊಂದು ಬೆಂಕ ಬರುಂಡು ಲೈ ಅಲ್ಲ ಬರುಣ್ ಇಜ್ಜಿ ಮಾರೆ ಅರೆ ಪತ್ತು ಕುಡಿ ಐಟಿ ಎತ್ತು ಪೀಸ್ ಉಂಟು ಯಾವ ತಗೊಂಡು ಊಟ ಮಾಡ್ಕೊಂಡು ಅಲ್ಲ ಒಂಜಿ ಬೂರು ನಾನು ನೀರೊಂದು ರಿಂಗ್ ಲೈಟ್ ಅವು ಬರ್ಚಿ ಕೈಟ್ ಕೊರೋಡು ಹಾಂ ಮಾಡಿ ಓಲೆ ಕೈಟ್ ಕೊರೋಡು ಅನ್ಸಿ ಅವೇನು ಅನ್ಕೊಂಬಿ ತಿರ್ಗದ ಊಟ ಊರು ಅವು ಏನೋ ಗೊತ್ತ ಇಲ್ಲ ಕುಳಂದು ಮಲ್ಲ ಬಿಡ್ಪಾರ ಅಂಚ ಒಂದ ಇಂಚ ಒಂದಲ್ಲಿ ಗೆಂಡ ಕಮ್ಮಿ ಆಗುಣೆ ಅತ್ತು ಪೋಯ್ನಿ ಯಾರನ್ನ ಇದ್ದಿದೆ ತೂ ಮಂತಿದೆ ಆನೆ ಗೊತ್ತುಂಡ ತೂ ಮಂತದಾಯ ಪಕ್ಕ ಪೂರ ಬರ್ತೀನಿ ಮುದೇಲಿ ಅವು ಏನಾದ್ರು ಗೊತ್ತಿಲ್ಲ ದಿಕ್ಕೆಲ್ಲ ತಿರ್ಗದಿತ್ತು ಅದ ಅದ ಮಾತು ಅವು ಇಜಿನಲ್ಲ ಅಗ್ಯಾಲಾಂಡಿಯ ಹತ್ತು ಏರ್ಕೆ ಗೆಂಡ ಏ ಇತ್ತಲ್ಲ ನನ್ನೆಲ್ಲ ಆಪುಂಡು ಬೇ ಏಯ್ ನನ್ನೆಲ್ಲ ಆಪುಂಡು ಚಟ್ಟ ಅನ್ಪು ಏನೋ ಚಟ್ಟೆ ನನ್ನ ಅಪ್ಪ ಆಪುಂಡಿಲ್ಲ 5 ನಿಮಿಷ ಟಿಕ್ಕ ಆಪುಂಡು ಸ್ವಲ್ಪ ಇರತ್ತೇರ್ಲಿ ಗೊತ್ತಿತ್ತು ಮೇದ ಗೊತ್ತನೆ ಎಂಚಿ ಬರಿಕ್ ಹೋದೆ ಅಂತ ಎಣ್ಣೆ ಬರ್ಚಿಂಡೆ ಯಾಂಬೆ ಆ ಎಣ್ಣೆ ಬಣ್ಣ ಕಬಾಬ್ ಆಪು ಗೊತ್ತು ಈ ಎಂಕಲ್ ಫೋನ್ ಕಂಚು ಜಾವ ಅತ್ತಿಗೆ ಕರಂಚಣ್ಣನೇ ಟಿಕ್ಕ ಆತದಿ ಪುಗೆ ಮುರಿ ಕುಲ್ದಿನ್ ಬೇ ಜಾಕಿ ಟೈಗರ್ ಟಿಕ್ಕೋಗ ಉಮೇಜು ಪಂದು చేయ ಬಂಬೆ ಕರ್ ಬಂಬೆ కిందకొచ్చి ఒక 5 నిమిషాలు జోరు కింద తులా ಒಂದು ಸೈಡ್ ಕಾಯಿ ನಾನು ఆగే మన్వి ಬೇತು ಪರ್ಫೆಕ್ಟ್ అవ్వు ని బేయరండి ಒಂದು ಸೈಡ್ ದಾರಿ ಬೇರೆಂಡು ಮಿಡ್ಲು ದ ಬೇತು ಪುಚ್ಕಾತುಂಡಲ್ಲ ಅಲ್ಲ ఉందిగరదు తులా ಎಸ್ ಟಿಕ್ಕ ಇಸ್ ರೆಡಿ అవ్వు ని బేయరండి దవే ಟಿಕ್ಕ ಇಸ್ ರೆಡಿ ಎಂಗಲ್ಲ ಟಿಕ್ಕ yes మిడి ಬೇದನ್ ಬೇ ಬಯ್ಯ ನೋಡಿ ಮಸಾಲಾ ಬಜ್ಜಿ ಉಂಟು మిడి దిప్పు ನಡುತ್ತದೆ ಕಿರಿಗೆನೆ ಪೀಸು ಲೆಪ್ಪು ಮಾಸದ ಅಲೆ ಮುಳ್ಳೊಂಜಿ ಟಿಕ್ಕ ಆರೆ ಒಂದು ಆಟಿ ಕೊಡ್ತೇವೆ ಬಾರಿ ಮೂರು ಆಡು ಉಂಟಲ್ಲ ಅಮ್ಮ ದೀಪಾಳ ದೀಪ ನಂಗೆ ಇಲ್ಲಿಗೆ ಮುಕ್ತಾಯ ಲಕ್ಕದೆ ಲಕ್ಕದೆ ಲಕ್ಕಿದೆ ಅರ್ಧ ಗಂಟೆ ಬೇಳೆ ಹಿಂಗ ಸುಲಭ ಆಡು ಹಾಪಿನ ಆಡು ಹೋಪಿನ ಓಡು ಚಿಕ್ಕ ಒಂಜಿ ರೆಡಿ ಆಡು ತಿನ್ನೊಂದು ಅಲ್ಲ ಮೂರ್ನಿ ಸತ್ಯನಿಗೆ ಅಲ್ಲ ಟಿಕ್ಕ ಆಡು ರೆಡಿ ಆಡು ಪ್ಲೀಸ್ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಎನ್ನಂದೆ ವಿಡಿಯೋ ಮಾಡ್ತೀನಿ ಟಿಕ್ಕದಾವೆ ಮಾತಾಡಕ್ಲ ಬಾಯ್ ಗುಡ್ ನೈಟ್